ಕುಡೊಂಜಿ ದಾದಗೆಂಡ ಒಂಜಿ ಕಡೆ ಕೆಲವು ಕಡೆ ಕ್ರಮಕ್ಕುಲಿತ್ತೆ ಉಂಡು. ಗಡಿಬತ್ತಿನಾರು ಇಜ್ಜೆರ್ ಇಜ್ಜಂದು ಪುನಗ ದೈವ ಪ್ರತಿಮಾನಚ್ಚಡ ಕಠಿಣ ಮಾಡ ಕುಟುಂಬ ಅರಿಕೆ ಮಲ್ಪುನು, ದೈವకు ಶುದ್ಧ ಮುದ್ರಿಕೆ ಅವಡು, ನೀರು ದೀವಡು, ಪೂಜನೆ ಆವಡು. ಈ ಸಂದರ್ಭಡು ಕುಟುಂಬದ ಬಾಲೆಗ್ ಬೂಳ್ಯ ಕೊರ್ಪುನ ಕ್ರಮ ಉಂಡು, ನಂಬಿಕೆ. ಗಡಿ ಆಯಿನೇಟ ಈ ಚಾಕಿರಿ ಮನ್ಪೊಲಿ, ಗಡಿ ಆಯಿನೇಟ ಚಾಕಿರಿ ಗೊಂಜಿ ಬೂಲ್ಯ, ಧೈರ್ಯದ ಬೂಲ್ಯ ಪನ್ಪೇರು, ಧೈರ್ಯದ ಬೂಲ್ಯ ಕೊರ್ತು ಆಡೇ ಏತ್ ಸಮಯ ಗಡಿ ಆಪುಂಡ ಗಡಿ ಆಯಿನವರೆ ಮುಟ್ಟ ಆಯಿನಾತ ಬೇಗ ಆವಡು ಪಿರವರಿಯರೆ ಬಲ್ಲಿ ಆತನೇಟ ದೈವದ ಮುಗ ಮೂರ್ತಿ ಮನೆ ಮಂಚವು ಈ ಧೂಪ ದೀಪ ನೆಕ್ಕ ವ್ಯತ್ಯಾಸ ಆಯರೆ ಬಲ್ಲಿ ಬಣ್ಣದ ಕೆಲವು ಧೈರ್ಯದ ಬೂಲ್ಯ ಕೊರ್ದು ಅಂಚಿತ್ತನ ಕ್ರಮಕುಲು ಇಂಚಿಪ್ಪ ಕೆಲವು ಕಡೆ ಮಲ್ತೊಂದುಲ್ಲೆ ನೆತ್ತ ಬಗ್ಗೆ ಸಂದರ್ಭನು ತೂವೊಡಾಪುಂಡು, ಆ ಸಂದರ್ಭನು ತೂವೊಡಾಪುಂಡು. ದಾದಾ ಕೆಣ್ಣಗ ಆ ಸಂದರ್ಭ ಎಂಚ ಉಂಡು ಒಂದು ತೂವೊಡು. ಅನಿವಾರ್ಯ ಇತ್ತೆ ಅನಿವಾರ್ಯ ಒಂಜೊಂಜಿ ಸಂದರ್ಭೋಡು ಬತ್ತು ಒದಗುಡು ಒಂದು ಪಣ್ಣಗ ಆ ಸಂದರ್ಭನು ನಮ್ಮ ತೂದು ನನೊಂಜೇನು ಒರಿ ಒರಿ ಕರಿದು ಬೋಂಡ ಮಾತ್ರ ಅವು ಆ ವಿಚಾರಗಳು ಬರ್ಪುಂಡು. ಕರಿಯಂದೆ ದಾದಾಂಡಲ ಇತ್ತದು ಅರೆಗ್ ದಾದನ ಒಂಜಿ ಅನಾರೋಗ್ಯದ ಸ್ಥಿತಿಟ್ ಬರ್ರೆ ಅವಂದೆ ಕುಲ್ಲುಂಡ ಪೂಲ್ಯ ಕೊರ್ಪುಣ ಅಂಚೆತ್ತಿನವು ಆತ ಸೂಕ್ತವಾದ ಆಯ್ನ ಅಂಚೆತ್ತಿನ ನಿರ್ಣಯ ಆಪುಜಿ. ಕೆಲವು ಸರ್ತಿ ದಾದಾ ಪುಣ್ಗಂಡ ಅನಾರೋಗ್ಯ ಪುಂಡರೆಗ್ ಅಪಗಾರು ಉಂತುದು ಬೊಕ್ಕೊರಿ ಧೈರ್ಯದ ಬೂಲ್ಯ ಕೊರ್ನ ವ್ಯಕ್ತಿಡ ಆರ ಮಲ್ಪವನ ಏರು ದೈವ ನಂಬಿಕೆ ಕೊರ್ದಿಪ್ಪ ಅಂಚ ಮಲ್ಪುನ ಅಂಚೆತ್ತನ ಕ್ರಮ. ಅವು ಅವು ಮನ್ಪೋಲಿ ದಾಯಕ್ಕೆ ಅನ್ನಗ ಆ ವ್ಯಕ್ತಿಗ್ ಚೈತನ್ಯ ಇಜ್ಜಂದಿನ ಅಂಚೆತ್ತಿನ ಸಂದರ್ಭ, ಅನಾರೋಗ್ಯದ ಸ್ಥಿತಿ, ಧೂಪದ ಬಟ್ಟಲು ದೆರ್ಪೆರೆ ಆವಂದೆ ಕುಲ್ಲು, ದೈವದ ಮೂಲ್ಯಾದಿಗೆ ಮಲ್ಪೆರೆ ಆವಂದೆ ಕುಲ್ಲು, ಇಂಚಿತ್ತಿನ ಪೊರ್ತುಡು ಅರಕೆ ಮಲ್ತದು ದೈವಡ ಒಂಜಿ ನಂಬಿಕೆ ದೆತ್ತೊಂದು ಅವನು ಮನ್ಪುಣ ಅಂಚೆತ್ತಿನವು ಆಪುಂಡು ಮತ್ತೊಂದು ಉಂಡು ಆ ಕಟ್ಟು. ಅವು ಕುಡೋರ ಗಡಿಯಾಯಿನಂಗೆನ ಅಥವಾ ಕುಡೋರ ಆ ಚಾಕಿರಿಗೆ ನೇಮಕ ಆಯಿನಂಗೆನ ಮಾತ್ರ. ಅಂಡ ಗಡಿಯಾಪಿನಂಚೆತ್ತಿನ ವ್ಯಕ್ತಿಗ್ ಗಡಿಯಾದಿ ಇತ್ತಿರಂದಂಡ ಆರು ಉಪ್ಪುನೆಂಗೆ ಕುಡೊಂಜಿ ಗಡಿ ಆಪುನಂಚೆತ್ತಿನವು ಇಜ್ಜಿ ವಾ ಒಂಜಿ ಇಂದೆಟ್ಲ ಬರ್ಪುಜಂಚ ಕುಡೊಂಜಿ ಗಡಿ ಮಲ್ಪೆರೆಜ್ಜಿ ಗಡಿ ಕೊರ್ಪನಗರ ಅರೆಗೆ ಚಾಕಿರಿಗೆ ಚಾಕಿರಿಗೆ ಮಾತ್ರ ನಂಬಿಕೆ ಮಾತ್ರ. ಜನ ಅಂದ್ ಆ, ನಂಬಿಕೆ ಮಾತ್ರ ಕೊರೊಲಿ, ನಂಬಿಕೆ ಕೊರ್ದು ಬೂಲ್ಯ ಕೊರ್ದು ಚಾಕಿರಿ ಮಲ್ಪೆ. ಚಾಕಿರಿ ಮನ್ಪಾವಳಿ ದಯಪನ್ನಗ ಆ ಒಂಜಿ ಚಾಕಿರಿಯಿಂದ ಇತ್ತಿರಂದಂಡ ಆ ರೀತಿ ಮನ್ಪಾವುನ ಅಂಚಿತ್ತಿನವು ಸರಿ. ಪಂಡ ಅವು ದೈವ ನೇಮಕ ಅಂದ್ ಮಲ್ತಿತ್ತಿಜ್ಜಿಂದಂಡಲ ಆ ವಿಚಾರಗು ಅನುಗುಣವಾದ ಆ ಸಂದರ್ಭಗೂ ತಕ್ಕ ನಡಪುಂಡು. ಇತ್ತೆ ದೈವದ ಗಲಟು ಚಾಕಿರಿದಕಲು ಇಪ್ಪುವೇರು ಕೆಲವು ಸರ್ತಿ ಕೆಲವು ಕಡೆ ಪನ್ಪೇರು ನಿಷ್ಠೆ ಪಂಡ ದುತ್ತೈತ ಪರ್ಪುನ ತಿನ್ಪುನ ವಿಚಾರ ಒಂಜಿ ಮರ್ಗಿಲಂದಂಡ ಆಯನಾಯನ ಕ್ಷೇತ್ರಡು ಆಯನಾಯನ ಕೆಲಸನು ಆಯಾಯ ಆಯಾಯ ಪೊರ್ತುಡು ಮಲ್ಪುನವೇನು ನಿಷ್ಠೆ ಅಂತ ಪನ್ಪೇರು. ಹ್ಮ್ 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 ಪಂಡ ಇನಿತ ದಿನ ಸಂಕ್ರಾಂತಿ ಕರಿಪೇರೆ ಆನಿ ದಿನ ಬೇತೆ ಕಡೆ ಲಕ್ಷ ತಿಕ್ಕುನು ಅನ್ನೋದು ಬೇತೆ ಬಾರಜ್ಜಿ ಆಯವೈಕ ನಿಯುಕ್ತಿ ಆತೆ ಅವೇನ ಆಯೆ ನಿಷ್ಠೆಡು ಕೆಲಸ ಮಲ್ಪೋಡು. ಅಂತು ಹಾಂ ಅವು ಸತ್ಯನೇ. ಹಾಂ ಅವೇನು ಮಲ್ಪೋಡು ನಿಷ್ಠೆ ಬಂಡವು ಆಯನ ಪೊರ್ತುನು ಆಯನ ಕಾಪೇರು ದಿಕ್ಕೆರ ಬಲ್ಲೆ ಅಯ್ಯೇತಮ ಆಯ್ ಮಲ್ಲ ಜನ ಆಯ್ ಮೂಲಿತ ನೇಮಗು ಆ ಎಣ್ಣೆ ಗೊರ್ರೆ ಅನಗ ಆಯಿಜ್ಜಿ ಪಡೇರಿ ಗೊರ್ರೆನ ಆಯಿಜ್ಜಿ ಅಂಚೆ ಬಲ್ಲೆ ಆಯಾಯ ಪೊರ್ತುಡು ಆಯಾಯಿ ಅವಳು ಸರಿಯಾದ ಇಪ್ಪೋಡು. ಅವಳು ಕರ್ಮಾಂಗೊಡೆ ಒಂಜಿ ಭಾಗ ಬತ್ತು ನಾವು ನಿಷ್ಠೆನು ತತ್ತೆಂದಾಂಡ ಆ ವಿಚಾರಡೆ ತತ್ತದ ಪೋಯಿರಂದು ಲೆಕ್ಕ. ಏಪ ತಾನು ಮಲ್ಪುಣಂಚೆತ್ತನ ಎಂಚಿನ ಕರ್ಮಾಂಗ ಉಂಡ, ಕ್ರಿಯೆಲು ಉಂಡ, ಅಥವಾ ಆ ದೈವದ ಚಾಕಿರಿ ಆರ್ನ ಇಲ್ಲದ ಕಾಲಕಾಲಗೂ ಅನುಗುಣವಾದ ಮಲ್ಪುಣ ಉಂಡ, ಅವೇನು ಮೀರಿದು ಬತ್ತನಂದಾಂಡ ಅವು ಆಲ್ರೆಡಿ ನಿಷ್ಠೆ ತತ್ತದ ಆಂಡು. ಅವು ನಿಷ್ಠೆ ತತ್ತದ ಅಥವಾ ಒಯ್ಕ ಒಂಜಿ ಬಯಕದ ಪೋಯಿ ಲೆಕ್ಕ ಅಂಡು. ಯಾನು ಎನ್ನೇನು ಬೊಕ್ಕ ಮಂತೋನು ಇಂದೇನು ಇತ್ತೆ ದುಂಬು ಮನ್ಪುವೆ ಪನ್ಪುಣ ಅಂಚಿತ್ತೆ ನಾವು ಸೂಕ್ತವತ್ತು ಅವು ದೈವದ ಕಟ್ಟಡ ಅವು ಸೂಕ್ತವತ್ತು ಅಕುಲು ಅಕುಲು ಮಲ್ತೊಂದೇ ಬರೋಡು ಅವು ನಿಯಮವಾದ ಪಾಲನೆ ಮಲ್ಪೆರೆ ಸಾಧ್ಯತೆ ಇಜ್ಜಿ. ಅರೆ ನಾನು ಒಪ್ಪೆರೆ ಆ ಪೂಜೆವೇನು ಕುಡೊಂಜಿ ಕೋಟಿಗೆ ಪೋದು ಅರೆಗೆ ಉಂತುದು ಒವೇ ಒಂಜಿ ವಿಚಾರವನ್ನು ಪನ್ಪಿನಂಚೆತ್ತನ ಯೋಗ ಯೋಗ್ಯತೆ ಉಪ್ಪುಜಿ ಆ ಪೊರ್ತುಡು. ಇತ್ತೆ ಕೆಲವು ದೈವದ ಚಾಕಿರಿ ಇಪ್ಪುಂಡು. ಇತ್ತೆ ಓಡೆ ಮುಟ್ಟಕೇಂಡ ದೈವದ ಕೊಡಿಯಡಿಟ್ಟು ನಮಕ್ ಪಂಚಜಿಟಿಗೆ ಬತ್ತನ ಕ್ರಮ ಇಪ್ಪುಂಡು. ಅವು ಇಂಚಿತ್ತಿನ ಊರುಡು ಇಂಚಿತ್ತಿನ ರಾಜನ್ ದೈವಗ್ ಮಾತ್ರ ಅಂದಿಪ್ಪುಂಡು ಕಟ್ಟ ಕ್ರಮ. ಉಂಡು. ಆ ಊರುಡು ಬೇತೆಕ್ ಅವೇನು ಬಳಕೆ ಮಲ್ಪೆರೆ ಬಲ್ಲಿ ಪಂಡದಿಪ್ಪುಂಡು ಒಂಜಿ ಚಾಕಿರಿದಕ್ಲೆ. ಅವೇ ಒಂಜಿ ಕುಡೊಂಜಿ ಕಡೆ ಆ ಚಾಕಿರಿದ ಮಿತ್ತು ಒತ್ತಡ ಆಪುಂಡು. ಅವು ಈ ಮೂಲದಾಯ ಪತ್ತುಜ ಈ ತಾಯಿ ಪತ್ತೆರೆ ಬಲ್ಲಿ ಒಂಜಿ ಒರಿಯಾಗಿ ವಂಶವಾಹಿನಿಡ ಅವು ಜನಾಂಗೀಯ ಭೇದ ಅಂದ ವಂಶವಾಹಿನಿಡು ಒಂಜಿ ಕಡೆಯಾಗಿ ನಿಘಂಟಾದಿಪ್ಪುಂಡು. ಇಂಚೆನೆ ಪತ್ತೋಡು ಇಡೆ ಮಾತ್ರ ಬತ್ತಾರೆ ನಿಕ್ಕ ಮುಲ್ತೆಕ್ಕ ಮಾತ್ರ ಎಣ್ಣೆ ಕೊಡ್ತೀನಿ ಈ ದೈವಗ ಮಾತ್ರ ಎಣ್ಣೆ ಅಂದು ಅವೇನು ನಮ್ಮ ಬದಲಾವಣೆ ಮಲ್ತದೆ ಅತ್ತಂಡ ಬೇತೆ ಮಲ್ಪುನ ಚಾಕಿರಿ ವ್ಯತ್ಯಾಸ ಮಲ್ಪುನಕ್ಕೆ ದಾದ ಖಂಡಿತವಾದ್ಲ ಮಲ್ಪೆರೆ ಬಲ್ಲಿ ದಾಯಕೆ ಅನ್ನಗ ಒಂದು ರಾಜ್ಯದ ಕಲತ ವಿಚಾರ ಕೆಲವು ಕುಟುಂಬದ ವಿಚಾರಡ್ಲ ಉಂಡು ಕುಟುಂಬದ ವಿಚಾರಡು ಒಂಜಿ ಭಾಗ ಅವಿನ ಪನ್ಪೆ ರಾಜ್ಯದ ಕಲೊಟ್ಟ ಆಯಿನ ಅಂಚಿತ್ತಿನ ಒಂಜಿ ಪಂಚಜೀಟಿಗೆ ಆದಿಪ್ಪು ಅಸ್ತ್ರ ಕೊಡೆ ಆದಿಪ್ಪು ಬೊಲ್ಗುಡೆ ಆದಿಪ್ಪು ಬೊಕ್ಕ ಮುಗಮೂರ್ತಿಲೇನು ಪತ್ತುನ ಆದಿಪ್ಪು ಅವಳು ಮಲ್ಪುಣಂಚಿತ್ತಿನ ಆ ಅಕಲೇನೆ ಆ ಒಂಜಿ ಮನೆತನಕ್ಕೂ ಅಕಲೆಗೆ ನಿಯೋಗ ಮಲ್ತುದು ಪೂಯರು ನಿಯೋಜನೆ ಮಂತುದು ಪೂಯರು ಅಂಚಿತ್ತಿನ ಅಕುಲು ಅಕಲೆಗೆ ಅವಳು ಮಾತ್ರ ಅಕಲು ಸೀಮಿತವಾದ ಉಪ್ಪುನು ಅಕಲೆಗೆ ಬೇತೆ ಕಡೆಗೆ ಪೋಯರ ಇಜ್ಜಿ ದಾಯಕ್ಕೆ ಅನ್ನಗ ಆ ಊರದ ಕಟ್ಟದ ಪ್ರಕಾರ ಅಕುಲು ಅಂಚ ಒಪ್ಪುನು ಆ ಊರದ ಕಟ್ಟಡ ಅಂಚ ಇತ್ತದು ಅಕುಲು ಪೋಯರ್ದಂಡ ಅವು ಅಕಲ್ನ ತಪ್ಪಾಪುನು ಕೆಲವೊಂಜಿ ಕಡೆಟ್ಟು ಅಕುಲು ಕುಡೊಂಜಿ ಕೋಡಿಗೆಲ್ಲ ಪೋಲಿ ಪಂಡದುಂಡು ಅಕಲಿಗೆ ಪೋಯರ ಬಲ್ಲಿ ಇಂದು ಉಪ್ಪುಜಿ ಅಕುಲು ಪ್ರಥಮೋಡು ಆ ದೈವದ ಅಕಲಿಗೆ ಪ್ರತಿ ಒಂಜಿ ಚಾಕಿರಿ ದಾಯಕಲ ಎಣ್ಣೆ ಆಪುಂಡು ಕೆಲವೊಂಜಿ ಕಲೊಟ್ಟು ಕೆಲವೊಂಜಿ ರಾಜ್ಯದ ಕಲೊಟ್ಲ ವಾ ಕೆಲಸ ಕೆಲಸ ಮಲ್ಪು ಇಡಲ್ಲ ಆ ಕೆಲಸಗೂ ಅಕಲಿಗೆ ಒಂಜಿ ತಕ್ಕನ ಎಣ್ಣೆ ಕೊರ್ಪುಣ ಅಂಚಿತ್ತಿನೋ ಉಂಡು ಅವು ಕೊರ್ನಂಡ ಅವಳು ಸೀಮಿತವಾದ ಉಪ್ಪು ಕೆಲವೊಂಜಿ ಕಡೆಟ್ಟು ಅವಳು ಕೊರಂಡಲ ಎಂಕ್ ನಿನ್ನ ಇಂಚಿತ್ತಿನ ಚಾಕಿರಿ ಕುಡೊಂಜಿ ಕಲಟ್ಲ ಮಲ್ಪರೆ ಅವಕಾಶ ಕೊರು ಒಂದು ಆ ಪೊರ್ತುಡು ಅಕುಲು ಅರಿಕೆ ಬಂತೊರ್ದೆಂಡನ ಖಂಡಿತವಾದ್ಲ ಆ ರೀತಿಗೆ ಪೋಲಿ ಅವೇ ರೀತಿದ ರಾಜನ್ ದೈವಳಿಗೆ ಮಾತ್ರ ಅಗಲು ಬತ್ತೊಲಿ ಪತ್ತೊಲಿ ಬೇತೆಗೆ ಬೋದು ಬತ್ತಾರೆ ಆ ಪೂಜಿ ಪತ್ತೆರೆ ಬಲ್ಲಿ ಒಂಜಿ ಕಟ್ಟೆಕ್ರಮ ಉಂಡು, ಅವು ದಾಯಿ ಎಂಕ್ಲಿ ಪತ್ತು ಜರಂದ ಬಣ್ಣಗ ಅಕುಲು ಅವಳು ಸಂಕಷ್ಟಕ್ಕೆ ತಿಕ್ಕನುವೇರು ಚಾಕಿರಿದ ಅಂದ್ ಇಜ್ಜಿ ಅವು ಅವು ಪ್ರಧಾನವಾಯಿದಂಚೆತ್ತಿನ ರಾಜ್ಯದ ಕಲತ್ತ ಒಂಜಿ ವಿಚಾರ ಅವಿನ ರಾಜನ್ ದೈವಳಿಗೆ ಸೀಮಿತ ವಿನಃ ಅವು ಮಾತಾ ದೈವಳಿಗಳ ಮಲ್ಪೆರ ಅವು ತಪ್ಪು ಅವು ಜಾತಿ ಜನಾಂಗದ ಭೇದ ಅಂದ್ ಜಾತಿ ಬರ್ಪುಜಿ. ಜನಾಂಗದ ಅಂದು ಇಜ್ಜಿ ಒಂದೇನು ದಾಯಿ ಅನಿರಡ ಕೇಂಡ ಅಂದ್ ಕೇಂಡ ಪಾಪ ಆ ವರ್ಗ ಕೆಲವು ಸರ್ತಿ ಒತ್ತಡಗೆ ಬಲಿ ಬರುವೇರು ಎಂಚ ಕೆಂಡ ಇತ ತುಲಿ ರಾಜಂದ ಇವಾಗ ಕಟ್ಟುನ ಹಕ್ಕು ಖಾಲಿ ಒಂಜಿರೆಡ್ಡು ವರ್ಗ ಗತ್ತು ಇತ್ತೆ ನಲಿಕೆ ದಕ್ಕಲಿಗಳ ರಾಜಂದ ಯೋಗ ಕಟ್ಟನ ಹಾಕ್ಕೊಂಡು ಉಂಡು ಪರವೇರೆಗಳ ಕಟ್ಟನ ಜಾಗೆಲ ಉಂಡು ಪಂಬದೇರೆಗಳ ರಾಜಂದ ಯೋಗ ಕಟ್ಟನ ಹಾಕ್ಕೊಂಡು ನಮ್ಮ ಸುಳ್ಯ ಮರ್ಗಿಲ್ಗೆ ಪೋಯನಂಡ ಇತ್ತ ಆ ಮರ್ಗಿಲ್ದೆ ನಳಿನ ಧರ್ಮನೇ ಮಾಯನಿಟ್ಟು ಅವಳು ರಾಜಂದ ಯೋಗ ಅಕ್ಕಲು ಬಾರಿ ಪೊರ್ಲುದ ನೇಮ ಎಂತುತ್ತೆ ಬಾರಿ ಪೊರ್ಲು ಕೆನ್ನಿ ಮನೆ ಬಂದು ಅವೆ ಇಂಚಿ ಬತ್ತಂಡ ಪುತ್ತೂರು ಸೈಡ್ ಬತ್ತಂಡ ಅವಳು ಅವೇ ಅರಸು ದೈವಲೆಗೆ ಪರವೇರು ಕಟ್ಟುಂಡು ಅವೇ ಇಂಚಿ ಬತ್ತಂಡ ಪಂಬದೇರು ಕಟ್ಟುಂಡು ಉದ್ಯಾವರ ಅರಸು ಮಂಜೇಶ್ವರ ಮಾಡ ಮೂಲು ದಾದ ಗೆಂಡ ಅವಳು ಅಕ್ಲಿಗೆ ಆ ಕಟ್ಟು ಪರಂಪರೆ ಉಂಡು ಊರ್ದ ರಾಜನ ದೈವ ಕಟ್ಟನೋಗ್ಲು ಬಾಕಿ ದೈವ ಕಟ್ಟರಜ್ಜಿ ಈ ಕಟ್ಟು ಪರಂಪರೆ ಜಾತಿ ಭೇದತ್ತು ಊರ್ದ ದೈವದ ಒಂಜಿ ಆಚಾರ ಭೇದ ಅವೇನು ನಮ್ಮ ಪಾಲನೆ ಮಲ್ಪೊಡೆ ಆಪು ಅವೇನು ಪಾಲನೆ ಮಲ್ಪೊಡೆ ಆಪು ಅಂಚಿತ್ತಿನ ದೈವಳಿಗೆ ಮಾತ್ರ ಅಕುಲು ಪತ್ತೊಡತ್ತಂದೆ ಬಾಕಿದಕ್ಕೆ ಪತ್ತರೆ ಬಲ್ಲಿ ಪಣಪನ ಪದ್ಧತಿಗೆ ನಮ್ಮ ಆಕ್ಷೇಪ ಮಲ್ಪನವು ಅವು ಆತ ಸೂಕ್ತ ಅತ್ತವು. ಸರಿಯತ್ತೆ ಸರಿಯತ್ತೆ ನಮ್ಮನೆ ಅವೇನೊಂಜಿ ಕಟ್ಟು ಪರಂಪರೆ ಪೊಲ್ತಿ ಲೆಕ್ಕ ಬೊಕ್ಕ ರಾಜನ್ ದೈವಗೆ ಮಾತ್ರ ಪಂಚಜೀಟಿಗೆ ನಮ್ಮ ಇಲ್ಲೆಚ್ಚಿದ ದೈವಳಿಗೆ ಪಂಚಜೀಟಿಗೆ ಪತ್ತು ನಂಚೆತ್ತಿನ ಕ್ರಮಕುಲಿಜ್ಜಿ ಅಪ್ಪು ನಮನೇ ಪತ್ತಿ ಅಂದಂಡ ಎಲ್ಲ ದಿನ ಕಟ್ಟು ನಮ್ಮ ಪುಲ್ತಿಲೆ ಕಾಣು ವಾ ದೈವಗೂ ಕೊಡಿಮರ ಆವಡು ವಾ ದೈವಗೂ ರಥ ಆವಡು ಬಂಡಿ ಆವಡು ವಾ ದೈವಗೂ ನಮಕ್ ಈ ಕೆಲವು ಎಂಜ ಬಂಡ್ಪೇರೆ ಪಾಪೆ ಬಂಡಿ ಆವಡು ಈ ಕ್ರಮಗಳಿನ ಪೂರ್ವ ಪದ್ಧತಿಡು ಮಲ್ತೊಂದು ಬೈದೇವೆ ಅವೇನು ಅವೇ ಪದ್ಧತಿಡು ನಮ್ಮ ಪೋಣುಂದಂಡ ಬಾರಿ ಅಡ್ಡ ಇಜ್ಜಿಂಡ ಚಾಕಿರಿದ ಕುಲೆ ಅವೇನ ವ್ಯತ್ಯಾಸ ಮಲ್ತಂದು ಒಂದು ಕಾರಣ ಚಾಕಿರಿದ ಕುಲೆ ಎಗಡೆ ಬಂಡಿ ನಲ್ಕನೆ ಎಂಚ ದುಂಬುದ ಎಗ್ಗೆಡ್ಡಮ್ಮ ಪಂತ ಎಂಚ ಅಣಿಲು ಬದಲಾತಂಡು ಪಂತಿನೇರು ಕಟ್ಟು ನಗುಲೆ ಕೊಡ್ತಾನೆ ಎಂಕ್ ಬೊಳ್ಳಿದಾನಿ ಆವಡು ಒಂದು ದೈವ ಪಂಡ ದೈವ ಕೊಡ್ತಾನೆ ಕಟ್ಟು ನಕಲೆಗೆಲ್ಲ ಸುಲಭ ಆವಡು ತೀರ್ಥಾನಿ ಮಲ್ಪೆರೆ ಬಂಗ ಹಾಪುಂಡು ಪಾಲದನಿ ಮಲ್ಪೆರೆ ಬಂಗ ಹಾಪುಂಡು ಅವು ಪುದೆನಗ ಮಾತ್ರ ಛೇ ಒಂದು ಪುದೆ ಹಾಪುಂಡು ಎಂಕಲಿಡ್ದೆ ಒಂಜಿ ಸರ್ತಿ ಗಡಿಟಿ ಎನರ್ದೇ ತಪ್ಪಾತನು ನಮನೆಯವರ ಅಪಗ ಸರಾಗ ನೇಮಪ್ಪನಗ ಛ ಈರೊಂಜಿ ಬೊಲ್ಲಿದಾನಿ ಮಲ್ತಂಡ ಬಾರಿ ಎಡ್ಡೆ ದನಿಕಲೆ ಅಂದಂ ಪನ್ಪ ಅವೇ ನೆಕ್ಸ್ಟ್ ಅವು ಪುದೆಯಾದ ಕಟ್ಟುನಗ ಅವು ಎಂಕ್ಲಿಗೆ ಈ ತಪ್ಪು ನಮ್ಮ ತಪ್ಪುಂದೇ ಒಪ್ಪೇಡು ಬಯಲಿಡು ನಮ್ಮ ಅಡಗೆರೆ ಬಲ್ಲಿ ದಯವಿಟ್ಟು ನಮ್ಮ ಮಲ್ತಿನ ತಪ್ಪು ತಪ್ಪೆತ್ತ ಈ ಆನಗ ಕೆಲವು ಕಡೆ ದಾದಾಪುನ ಕೇಳಿದಾಗ ತಿರಿಲೆ ಪುಜಿತ್ತದ ಪರಿಸ್ಥಿತಿ ತಿರಿ ಇಜ್ಜೆ ಮುರಣಂಜಿ ಕಡೆ పోనాಗ ತಿರಿಯೇ ಇಜ್ಜಿ ತಾದ ಮಲ್ಪನ ಆ ಸಂದರ್ಭಡು ತಿರಿ ಉಪ್ಪಂದಿನ ನೇಮ ಒವ್ವೇ ಒಂಜಿ ನೇಮ ಅವಡು ಪಂಡ ಏತು ಬೋಡು ಇತ್ತೆ ನಮ್ಮ ಒಂಜಿ ಅನಿ ಆವಡು ದಂಡ ಪದ್ನಾಜಿ ದಂಡ ತಿರಿಬೋಡು ಸೋಕುದ ಅನಿ ಆವಡು ದಂಡ ಪಂಡ ಇತ್ತೆ ಪೂರ ಒಂದು ತಿಂತಿನ ಪೂರ ಬರ್ಪುಂಡು ಓವು ನಮ್ಮ ಕುರುವಾಯಿ ತಿಂತೇನೆ ಅವು ಪೂರ ಆಪುಜಿ. ಕ್ರಮತ್ತ ಒಂಜಿ ಅನಿಕ್ ಒಂಜಿ ಎನ್ಮ ದಂಡು ತಿರಿ ಕ್ರಮತ್ತ ಮಲ್ಲ ದಂಡು ತಿರಿತ್ತಂಡ ಒಂಜಿ ಎನ್ಮ ದಂಡು ತಿರಿತ್ತಂಡ ಒಂಜಿ ತಿರಿತಾನಿ ಸೋಕುದ ಆಪುಂಡು. ಅವೇ ಐಕ್ ಒಂಜಿ ಪದ್ದೈವರ ಪಾಡ್ದು ಮಲ್ಲ ಅನಿ ಆವಡುಂದಂಡ ಒಂಜಿ 10 ಪದ್ರಾಡ ನಿಬೋಡು I ತೊಟ್ಟಿಗೆ ಬಾಕಿದ ಕಟ್ಟುನೆಕ್ಕೆ ಪೂರ ಸೇರ್ದಾನಾಗಿರೆಗ್ 10 15 ದಂಡು ತಿರಿ ಬೋಡೆ. ಅಪ್ಪಗ ಇಂಚಿತ್ತಿನಡೆ ಕೆಲವು ಸೊಂಟಗು ತಕ್ಕ ಮಾತ್ರ ತಿರಿಪುಂಡು, ಬಾಳುಲಿ ಕಟ್ಟರೆ ಮಾತ್ರ ತಿರಿಪುಂಡು. ಈ ಸಂದರ್ಭಡು ಅಪ್ಪಗ ದಾದಂಡು ಇವತ್ತು ಮಾರೆ ತಿರಿ ಕನ್ಪುಂಡು ತಿರಿ ತಿಕ್ಕು ಜಂಗ್ಲಿ ಅಪ್ಪಗ ಒಂಜಿ ಬಳ್ಳಿದ ಮಲ್ಪುಗ. ಈ ಈ ಈ ಕಾಲಡು ಈ ಕಾಲಡು ಇಂಚಿತ್ತಿನನೇ ಪರಿವರ್ತನೆ ಒಂಜಿ ಸಾ ನಾಂದಿ ಆಪಿನಿ ದಾದಂದಕ್ಕೆ ಅನ್ನಾಗ ಒಲ್ತೋ ಅವೇನು ಕಣಪಿನಂಚಿತ್ತಿನ ಕಾಲಘಟ್ಟ ಬೈದನು ಒಲ್ತೋ ಕಣಪಿನಂಚಿತ್ತಿನ ಕಾಲಘಟ್ಟ ಅಂಚ ಕಾಲಘಟ್ಟಗೂ ತಕ್ಕಂತೆವಾದ ಬದಲಾವಣೆಲು ಪರಿವರ್ತನೆಲು ಒಂದು ಪನ್ಪಿನಂಚಿತ್ತಿನ ಒಂಜಿ ಕಡೆಟ್ ಈರು ಆ ಅನಿವಾರ್ಯಗು ಬೋಡಾದು ಅಲ್ಪದ ವ್ಯವಸ್ಥೆಗೆ ಬೋಡಾದು ಈರೆ ಪನ್ಪರು ಪಂಡರು ದದಕ್ಕೆ ಅನ್ನಕ ಅನಿವಾರ್ಯ ಸ್ಥಿತಿ ಈ ರೀತಿ ಮಲ್ಪುಲೆ ಎಂದು ಸ್ಥಿತಿ ಅನಿವಾರ್ಯವು ಅವೇನು ತೂದು ಅವು ಎಡ್ಡೆಂಡು ಎಂಕಲ್ನ ನೇಡ್ದ ಅವು ಎಡ್ಡೆಂಡು ನಾನು ಬೊಕ್ಕೊಂಜಿ ಕೋಟಿ ಯಾನು ತೂಯೆ ಯಾನು ತೂದು ಒಂದು ನೆತ್ತ ತಿರಿತಾನಿ ಹಿಡ್ದು ಬೊಳ್ಳಿದಾನಿ ಭಾರಿ ಪೊರ್ಲು ಬೊಳ್ಳಿದಾನಿ ಮಲ್ಪಾಣಂದ ಅವಕ್ಕೊಂದು ತೂಪಿನ ಒಂಜಿ ದೇಕಿಯೇ ಬೇತೆ ಅಂದ್ ಮೂಲ ಬತ್ತದ ಯಾನು ವಿಚಾರ ಮಲ್ದೆ ಅವಳು ಬೊಳ್ಳಿದಾನಿ ಮಲ್ದನುಂದತ್ತು ಅನಿ ಬದಲಾವಣೆಗೆ ಒಂಜಿ ಕಾರಣ ಅವಳು ಆಂಡು ಐಡ್ದವರ ಅನಿಲು ಬೊಳ್ಳಿದಲ ಆಪುಂಡು ಬಂಗಾರದಲ್ಲ ಈ ರೀತಿ ಆ ಒಂದು ಬತ್ತ ಅಂಚಂದ ಅವು ತಪ್ಪು ಒಂದು ಪನ್ಪಿನವು ನಮ್ಮ ವಾದಿಸವನತ್ತು ಬದಲಾವಣೆಗೆ ಕೆಲವೊಂಜಿ ಕಾರಣ ಅಂಚಂದ ತಿರಿ ಇಜ್ಜಂದೆ ಮಲ್ದಿನಿಂದತ್ತು ತಿರಿ ಕನಂದೆಲ್ಲ ಸಾಧ್ಯ ಜಿಂದಿಜ್ಜಿ ಹಲವು ರೀತಿಲೆಡು ಹಲವು ರೀತಿಲಿ ಹಲವು ಮನಸ್ಥಿತಿಗೋಸ್ಕರವಾದ ನಮ್ಮ ಬದಲು ಮಲ್ತದ ಪೊರ್ಲ ಒಡನು ಪೂರೆತ್ತಲ ಅರ್ಥ ಎಂಜಾಗೆ ಅನ್ನಾಗ ಎನ್ನ ದೈವಗು ಎನ್ನ ಅಪ್ಪೆಗೆ ಯಾನೊಂಜಿಂದು ಕೊರಡು ಎನ್ನ ಅಪ್ಪೆಗೆ ಯಾನೊಂಜಿ ಇಂಚಿತ್ತಿನ ಬೊರ್ಲುದ ಒಂದೇನು ಕೊರಡು ಒಬ್ಬ ಒಂಜಿ ದೈವಗು ಬೋಡಾಪಿನಂచెತ್ತಿನ ಸಾಮಗ್ರಿಲೇನು ಕೊರಡು ದೈವ ಗಲ ದೈವ ಗಲಸುನಂಚೆತ್ತಿನ ಮಾತ ಒಂಜಿ ನಗನಾಣ್ಯಲೇನು ಕೊರಡು ದೇವಡ ಎನ್ನ ಇತ್ತಿನಂಚೆತ್ತಿನ ಭಕ್ತಿಡು ಯಾನ ಹರಕೆ ಮಲ್ತೆ ಆ ಮಣ್ಣಿಗೆ ಕೊರಿಯೆ ಆ ಮಣ್ಣು ಆ ರೀತಿದ ಬದಲಾವಣೆಲು ಮಾತ ಬತ್ತ ಆಂಡ ಈ ಹರಕೆ ಅಂದ್ ಪನ್ಪುನಂಚೆತ್ತಿನ ನಾವು ದೈವ ರೂಪೋಡು ಕೊರ್ನಗ ಹರಕೆ ಪನ್ಪುನಲ ಕೆಲವು ವಿಚಾರಗಳು ಉಂಡು ದಯಕೆ ಅನ್ನಾಗ ಮಾತೆಕ್ ಮಾತೇನು ಹರಕೆ ಪನೇರೆ ಆಪುಜಿ ಇತ್ತೆ ನಮ್ಮ ತನಿ ಅಜ್ಜಾಗ ಕೆಲವೊಂಜಿ ಹರಕೆ ಪಂಡ ಅಂಚಂದು ಕುಡೊಂಜಿ ದೈವೋಗ ಅವೇ ಹರಕೆ ಆಪುಣು ಅಂದತ್ ಹರಕೆನು ಮನ್ಪುಣಂಚಿತ್ತಿನ ರೀತಿ ನಮ್ಮ ಪರಕೆ ಪನ್ಪುಣಂಚಿತ್ತಿನ ರೀತಿಡು ಪನ್ನಾಗ ಆಲೋಚನೆ ಮಲ್ತು ಪನ್ನುಡು ಭಕ್ತಿಡು ಕೊರಡು ಒಂದು ಬಂದು ಪುಣತ್ತೆ ಸುಲಭಡು ಅನ್ಪುಂಡ ಕಲ್ಲುಟಿಗೆ ಕರ್ತಲೆ ಕೊರ್ಪೆ ಬಂಡ್ರೆ ಅಬುಜಿ ಪಂಜುರ್ಲಿಗೆ ಬೆತ್ತ ಕೊರ್ಪೆ ಬೆತ್ತ ಕೊರ್ಪೆ ಬಂಡ್ರೆ ಪರಕೆ ಬಂಡ್ರೆ ಅವು ಮೂಲ ನಿಯಮಗಳು ವ್ಯತ್ಯಾಸ ಆಪಿನಂಚಿತ್ತಿನ ಅವೇನ ಮಲ್ಪೇರ್ಲ ಬಲ್ಲಿ ಈ ಪರಿವರ್ತನೆ ಅವು ಪರಿವರ್ತನೆ ಆಪುಜಿ ಅವೇನಿತಿ ಏರ್ ಪಂಡಲ ಇನ್ನು ಒಪ್ಪುನಂಚಿತ್ತಿನ ಅತ್ತು ಅವು ಪರಿವರ್ತನೆ ಎಲ್ಲ ಅತ್ತು ದೈವ ಚಾಕಿರಿದ ಕುಲ್ಲ ಈರ್ಪನ್ನ ಮೂಲ ಪ್ರಶ್ನೆಗಿತ್ತೆ ಬರ್ಕ ದೈವ ಚಾಕಿರಿದ ಕುಲ್ಲ ಈ ಪೋದು ಒಂಜಿ ಕೋಟದ ಚಾಕಿರಿನ ಒಂಜಿ ಕೋಡ್ಡು ಯಾನು ಮನ್ಪೆ ಮನ್ಪೆರೆ ದಾಯ ಬಲ್ಲಿ ದಯಗೆ ಬಲ್ಲಿ ಮಲ್ಪೆರೆ ಇತ್ತೆ ಅವ್ರಲ್ಲ ಬತ್ತದಿನಿ ಯಾರು ಒಂಜಿ ಚಾಕಿರಿಯ ಮಲ್ದಿನಿ ಈ ಇಂಚಿನ ಒಂಜಿ ಚಾಕಿರಿ ಮಲ್ದಿರು ಇನಿ ಇತ್ತೆ ಮೂಲ ಬತ್ತದ ದೈವೊಳಗೆ ದಯ ಮಲ್ಪೆರೆ ಬಲ್ಲಿ ಬಣ್ಣಗ ವ್ಯತ್ಯಾಸ ದಾದ ಅಂದಕ್ಕೆ ಅನ್ನಗ ರಾಜ್ಯದ ಕಲಟ್ಟು ಕೆಲವರೆಗೊಂಜಿ ಕೆಲವೊಂಜಿ ಸಾನ್ನಿಧ್ಯ ಎನ್ನೆ ಆನಂದಂಡ ಹತ್ರ ಅಕ್ಲೆಗೆ ಚಾಕಿರಿಗೆ ಮೂಲ ಮಾತ್ರ ಅಂದ ನಿಯೋಜನೆ ಆನಂದಂಡ ನಿಯಮಾವಳಿ ನಿಯಮಾವಳಿ ಇತ್ತಂಡ ಅಕಲು ಕುಡೊಂಜಿ ಕೋಟಿಗೆ ಪೋದೈನು ಕಲ್ಲು ಸುಜೇರು ಮುಟ್ಟುಜೇರು ಅಕ್ಲೆಗೆ ಒಂಜಿ ನಿಯಮ ಉಂಡು ಅಕಲ್ನ ಮನೆತನಕ್ಕೆ ಆ ಇಲ್ಲಾಗ ಒಂಜಿ ಗೌರವ ಉಂಡು ಪ್ರತಿ ಒಂಜಿ ಜನಾಂಗೋಡ್ಲ ಉಂಡಂಚ ಆ ಚಾಕಿರದ ಒಂದು ಉಂಡು ಅವಳು ಅಕ್ಲೆಗೆ ಒಂಜಿ ನಿಯಮ ಉಂಡು ಪ್ರತಿ ಒಂಜಿ ಕೋಡ್ಲ ಅಕುಲು ಮೊಕ್ಕೊಂಜಿ ಕೋಡ್ ಭತ್ತರ ಬಲ್ಲಿ ಕಟ್ಟರ ಬಲ್ಲಿ ದಾಯಕ ಬಲ್ಲಿ ಇಂದು ಪನ್ಪನವು ಅವು ಒಂಜಿ ಸರಿಯಾಗಿ ನಂಚೆತ್ತನ ವಿಚಾರಗಳು ಆಪುಜಿ ಇಂದು ಒಂಜಿ ಚಾಕಿರಿ ವರ್ಗದ ಅಕಲ್ನ ಭಿನ್ನತೆ ಇಂದು ರಾಜ್ಯದ ಕಲಟ್ಟು ಮಾತ್ರ ಇಂಚ ಉಪ್ಪುನು ನೇನು ಇಲ್ಲೆಚ್ಚಿಡಿಗೆ ಬಣ್ಣಗ ಇಲ್ಲೆಚ್ಚಿಡ್ ರಾಜನ್ ದೈವಳುಲ್ಲ ಇಲ್ಲೆಚ್ಚಿಡ್ ರಾಜನ್ ದೈವಳು ಬತ್ತದ ಇಲ್ಲೆಚ್ಚಿಡ್ದು ಪಂಚಜೀಟಿಗೆ ದಯ ಪತ್ತೆರೆ ಬಲ್ಲಿ ಪನ್ಪುಣಂಚೆತ್ತಿನ ಈರ್ನ ಒಂಜಿ ವಾಕ್ಯ ಬತ್ತನು ಪಂಚಜೀಟಿಗೆ ಒಂದು ಕೊರಡು ಅವು ಕೊರಡು ರಾಜನ್ ದೈವ ಗುದ್ದ ಕಟ್ಟುಗು ಸಮಾನವಾಯಿನ ಅಂಚೆತ್ತಿನ ಪೆರ್ರಡೆ ಒಂಜಿ ಘಟನೆ ನಡತನ ಇತ್ತು ಮಸ್ತ್ ರಾಜನ್ ದೈವ ಕಟದಲ್ತಾಯ ಪೂರ ರಾಜನ್ ದೈವಳುಲ್ಲ ಜುಮಾದಿ ಉಂಡು ಎಂಕಲ್ನ ಪೆರ್ರಡು ಉಲ್ಲಾಕ್ಲಿಗೆ ಮಾತ್ರ ಪಂಡ ಬಲವಂಡಿಗೆ ಉಲ್ಲಾಕ್ಲಿಗೆ ಮಾತ್ರ ಪಂಚಾಯತಿಗೆ ಪಿಲ್ಚಂಡಿಗಳ ಕೈ ಕೊರ್ರೆಜ್ಜಿ ಅವಳು ಉಲ್ಲಾಕ್ಲುನ್ನಾನ್ಲ ಪಿಲ್ಚಂಡಿ ಕೈ ಕೊರ್ರೆಜ್ಜಿ ಪೆರ್ರಡು ಅವ ಆ ಊರ್ದ ಕಟ್ಟು ಎಂಕಲ್ನ ಊರುಡು ಎಂಕಲ್ನ ಕೈತಲ್ಡೆ ಎಂಕಲ್ನ ಪಂಬದರ ಕೂಡ ಕೈತಲ್ಡೆ ಒಂಜಿ ಇಲ್ಲ ಆ ಊರುಗು ಸಂಬಂಧಪಟ್ಟಿನ ಚಿತ್ತಿನ ಒಂಜಿ ಬ್ರಾಹ್ಮಣ ವರ್ಗ ಆ ಇಲ್ಲದ ಕಿಲೆಗ್ ಅಡೆ ಪೋಯಿನ ಪಗ ಊರ ಕಾಂಟ್ರಾಕ್ಟ್ ನೇಮಡು ವಹಿಸೊಂದು ಆ ಇಲ್ಲದಕ್ಕಲ್ನ ಇಡೀ ಮಂಡೆ ಹಾಳಾದ ಅವಳು ನೇಮ ಕಟ್ರೆ ಎಂಕಲ್ನ ಊರುಡೊಂಜಿ ವ್ಯವಸ್ಥೆ ಉಂಡು ತೀರ್ಥಕರೆ ಒರಿಯಾಗ ಮಿತ್ತಕರೆ ಒರಿಯಾಗ ನೇಮ ಕಟ್ನ ಬಲಾಂಡಿ ಘಟನೆಗೆ ಮಿತ್ತ ಕರೆಂಡ ಪಿಲ್ಚಂಡಿಗೆ ಉಳ್ಳಾಕ್ಲಿ ಘಟನೆ ತೀರ್ಥಕರೆ ಇಂಚೋಡು ಅವಳು ಆ ವರ್ಗದಕ್ಲು ರಾಜನ್ ದೈವ ಕಟ್ಟರೆ ಈ ವರ್ಗದಕ್ಲು ಮಾತ್ರ ಕಟ್ಟೋಡು ಇಂಚಿತ್ತಿನಡೆ ತುಳುನಾಡದ ಪ್ರಖ್ಯಾತ ಕುಡೊಂಜಿ ವರ್ಗದ ನೇಮ ಕಟ್ಟನಾರು ಬತ್ತ ಆರ್ಲ ಯೋಚನೆ ಅಲ್ಪಡು ಬತ್ತದು ನೇಮ ಪೂರ ಕಟ್ಟದು ಪಂಚಾಯತಿಗೆ ಬತ್ತದು ಈತಾನಗ ಆ ಊರ್ದೊಂಜಿ ಗುತ್ತುದ ಗುತ್ತುದ ವ್ಯಕ್ತಿ ಉಂತಾಯಿ ಆರು ಭಾರಿ ಧೈರ್ಯ ಅದರ ಬಾಕಿದಕ್ಲನ್ನ ನಂಕದ ಮನ್ಪಂದ ಧೈರ್ಯ ಉಂತಾಯಿ ಧೈರ್ಯ ಉಂತದು ಮೂಲ ಉಲ್ಲಾಗ್ಲಿಕ್ಕೆ ಅಂತಂದು ಬಾಕಿದಕ್ಲಿಗೆ ನಮ್ಮ ಪತ್ತು ನಂಚಿತ್ತನ ಕ್ರಮ ಇಚ್ಚಿ ಒಂದು ತಪ್ಪು. ಅವಳ ಪ್ರಖ್ಯಾತ ಒಂಜಿ ಪರವ ಸಮುದಾಯದ ವ್ಯಕ್ತಿ, ಪ್ರಖ್ಯಾತ ವ್ಯಕ್ತಿ, ಆರು ನೇಮಗಣ್ಣ ಊರ್ದ ಕಟ್ಟನಕಲು ಗೌರವಿಸವಂದೇ ಮಲ್ತಾನೆ ಮಲ್ತದ ಪಂಚಾಯತಿಗೆ ಪತ್ತದ ವಿಧೇಯವನ್ನ ಒಂದು ಸಾಕ್ಷಿ ಉಂಡು ದಾಖಲೆ ಉಂಡು ಬತ್ತದ ಬತ್ತದ ಅಣ್ಣಗ ಅವಿನ ಅಡೆಗೆ ಅವೇನು ಮಬ್ಬು ಮಲ್ತದ ಕೂಡ ಅದೊಂಥರ ನೇಮ ಉಂಡು ಆಂಡಾಕ್ಲಿ ಓಡೆ ಮುಟ್ಟೆ ಎತ್ತಣಿಗೆ ಅಂಡ ಅವೇ ಕಾವಂದೆರೆಗೆ ಅವಳು ತಪ್ಪು ಮಲ್ತಿನಕ್ಕೆ ಬೊಳ್ಳಿದ ತಲೆಪಟ್ಟ ಅಕುಲು ಬಂಡಾರ ಕುರ್ಪುನವರೆ ಮುಟ್ಟೆ ಇತ್ತು. ಒಂಜಿ ಚಾಕಿರಿ ವರ್ಗ ಮಲ್ತಿನ ದೋಷ ಚಾಕಿರಿ ವರ್ಗ ಯೋಚನೆ ಅಲ್ಬೋಡು ಊರುಗೊಂಜಿ ಭಾಷೆ ದೇಶಗೊಂಜಿ ಕಟ್ಟುಂಡು ಈ ಕಟ್ಟನು ಅಕುಲು ವ್ಯತ್ಯಾಸ ಮಲ್ತಂಡ ಅವಳು ಓಡೆ ಬರ್ಪುಂಡು ಈ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡು. ಈ ಅಜಲ್ ಪದ್ಧತಿ ಅಜಲ್ ಬಣ್ಣ ದೈವದೆಟ್ಟು ಕಟ್ಟುಕ್ರಮ ಉಂಡು. ಕಟ್ಟುಕ್ರಮ ಉಂಡು ಬೊಕ್ಕ ಅಜಲ್ ಉಂಡು. ಇತ್ತೆ ಎಲ್ಲೆ ಇತ್ತೆ ಎಂಗುಲು ಕಿನ್ನಿಮಾನಿ ಭೂಮಾನಿ ಕಟ್ಟೆ ಎಂಗುಲು ಪಂಬದೇರೆ ಕಟ್ಟುವ ಎಲ್ಲ ಸುಳ್ಯಡ ಒಂಜಿ ನಲಿಕೆ ಸಮುದಾಯದಕ್ಲು ಕಟ್ಟುವ ಎಂಗುಲು ಕಟ್ಟುವ ತಪ್ಪವು ಅವು ಅಕುಲೇ ಕಟ್ಟೋಡು ಏರು ನಲಿಕೆ ಸಮುದಾಯದ ಅಲ್ತ ಮುದ್ರೆ ಆತಿನಾರು ಉಲ್ಲೇರ ಆರೇ ಕಟ್ಟೋಡು ಎಲ್ಲ ಇದನ್ನು ಎಂಗುಲು ಮೂಲ ಮಲಮಲ್ಲ ಕ್ಷೇತ್ರ ಕಟ್ಟದ ಅವಳು ಕಟ್ಟುವ ಒಂದು ಅಪರಾಧನೆ ಅತ್ತ ಆ ರೀತಿದ ಅಂದು ಇಜ್ಜಿ ಇತ್ತೆತ್ತೆ ಒಂಜಿ ಆತ್ ಐದು ಪುರ ಬದಲಾವಣೆಲು ಅಕುಲು ಮಲ್ತೊಂದು ಬರೊಂದುಲ್ಲೇರು ಇಲ್ಲದ ಅಕುಲು ಐಕ್ ಐಕ್ ಸಮವಾದ ಕಟ್ಟವೊಂದುಲ್ಲೆ ಆಂಡ ಪದ್ಧತಿಲೇನು ಯೋಚನೆ ಮಲ್ಪೋಡು. ನಮ್ಮ ನಂಕ್ ಇತ್ತಿನಂಚಿತ್ತಿನ ಕಾರ್ಯಾಂಗ ಬೊಕ್ಕ ಕಾರ್ಯವ್ಯಾಪ್ತಿ ನಮ್ಮ ರಾಜ್ಯದ ದೈವ ನಂಕ್ ದೇವಿರ್ಲವ್ವೆ ದೈವಲವ್ವೆ ಅಂಚಿತ್ತಿನ ಪೋಂಡಲ ಆ ಊರ್ದ ಕಟ್ಟು ಕ್ರಮಕ್ಕುಲೇನು ಧಕ್ಕೆ ಆವಂದಿ ಲೆಕ್ಕ ಊರ್ದ ಐಟ್ ಈರ್ ಪನ್ನಗ ಪೆರ್ರಾಡ್ ಒಂಜಿ ಕಡೆಟ್ ನೇಮಗೊಂಜಿ ಅನ್ ಪೋತೆ ಅವಳು ಪಂಜುರ್ಲಿಗೆ ಉಗ್ರೋಡ್ ಎಣ್ಣೆ ಕೊರ್ರೆ ಇಜ್ಜಿ. ನಿಜವಾದ ಪಣ್ಪುಂಡು ಎಂಕಲ್ ಅವು ಉಗ್ರೋಡ್ ಎಣ್ಣೆ ಕೊರ್ರೆ ಅವಳು ಇಜ್ಜಿ ನಿಂಗೆ ಗೊತ್ತು ದೇವನ ಅವಳು ಕಟಲ್ ತಾಯಕ್ ಮಾತ್ರ ಅಂಚ ಅವಳು ಅರ್ಧೋಡ ಆನಗ ಆನಗ ಒಂಜಿ ವ್ಯಕ್ತಿ ಸಂಬಂಧಪಟ್ಟನಾರ್ ಬಂಡೇರು ಮೂಲು ಉಗ್ರೋಡ್ ಒಂಜಿ ಬೊರ್ಚಿ ಬಂಡೇರು ಅಲ್ಲೇ ಅನ್ ಪಂಡೆ ತುಲೆ ಇಂಚಿನ ಇಂಚಿನೇ ಪನ್ನುಂಡ ಎಡ್ಡೆ ಪಂಡಿಜಿರ ಎಂಜಿನ ಆಪುಂಡು ಕುಡೊಂಜಿ ಗೊತ್ತಂತೆ ನೇಮಗು ಒಂದು ಅದಾಪುಂಡು ಅಕುಲು ಪೂರ ಒತ್ತೊಂದು ಅವೇ ರೀತಿ ಅಡೆಗೆ ಉಂತಾದ ನುಮಂತೀರು ಪಂಡ ಕೆಲವೊಂಜಕ್ಕೆ ಆಯಾಯ ಊರ್ದ ದೈವದ ನಿಯಮಾವಳಿ ಉಂಡು ಉಜ್ಜಾಲ್ ಪಾಡ್ರೆ ಬಲ್ಲಿ ಉಜ್ಜಾಲ್ ಕಟ್ಟೆರೆ ಇಜ್ಜಿ ಓಡೆ ಮುಟ್ಟ ಬೆರ್ರಡು ಓಡೆ ಮುಟ್ಟಕ್ಕೆ ಅಂಡ ಎಂಗಲ್ನ ಕಾವಂದೇರಿಗೆ ಮಾತ್ರ ಮುಗುಳಿ ಅತ್ತಂದೆ ಬೇತೆ ಓವೇ ದೈವದ ಸಾನ್ನಿಧ್ಯ ಮುಗುಳಿದಿಯರೆಜ್ಜಿ ಅಂದ್ ಪೆರ್ರದ ಬಾರಿ ನಿಯಮಲು ಮುಗುಳಿ ಮುಗುಳಿದಿಯರ್ನೆಜ್ಜಿ ಅವು ಮುಗುಳಿದಿಗಿಂದ ವಾಸ್ತುಪೂರ್ಣ ಆಪುಜಿಂದ ಬಂಡ್ರೆಜ್ಜಿ ಮುಗುಳಿದಿಯರ್ ಇಜ್ಜಿ ಬಂಡೆಜ್ಜಿ ಇಜ್ಜಿ ಪಂಡ ಇಜ್ಜಿ ಅಂದ ಆ ಒಂಜಿ ಗ್ರಾಮ ದೈವ ಅವು ಆ ಗ್ರಾಮನು ಕಾತೊಂದು ಬರ್ಪುಣ ಅಂಚೆತ್ತನ ದೈವ. ಈ ಚಾಕಿರಿ ವರ್ಗಗೂ ಯಾನ್ ಪನ್ಪನೆ ಒಂದೇನು ಯೋಚನೆ ಮಲ್ಪಡು ಚಾಕಿರಿ ವರ್ಗ ನಮ್ಮ ಚೌಕಟ್ಟನ್ನು ಯೋಚನೆ ಮಲ್ಪ ಯೋಚನೆ ಬಂತದ್ದು ನೆಟ್ಟು ನಮ್ಮ ಮಲ್ಲಸ್ತಿಗೆ ತೂಪಾಯರ ಬಲ್ಲಿ ಚ ಮಲ್ಲ ನೇಮ ಕಟ್ಟುನಾಯಿ ಯಾನ ಅವಲ ಪತ್ತುಂಡ ದಾನೆ ಯಾನ್ ಪತ್ತುಂಡ ಆಪು ಅವಲ ದೈವ ಒಂದುಲ ದೈವ ಅತ್ತೆ ಆ ಊರುಡೊಂಜಿ ದೈವದ ಕಟ್ಟು ಕ್ರಮ ಉಂಡು. ಅತ್ ಊರ್ದ ನಿಯಮನು ಒಂಜಿ ಊರುಡು ತಪ್ಪು ಒಂಜಿ ಊರುಡು ಜುಮಾದಿ ಪ್ರಧಾನ ಬೊಕ್ಕೊಂಜಿ ಊರುಡು ಬಂಟೆನೆ ಪ್ರಧಾನ ಇಪ್ಪುಂಡು ಸುರು ಬಂಟೆನೆ ಪಂಚಾಯತಿಗೆ ಕೈಗೊರಡು ಬೊಕ್ಕೊಂಜಿ ಊರುಡು ಕೊಡಮಂದಾಯನೆ ಪ್ರಧಾನ ಆದಿಪ್ಪುಂಡು ಕೊಡಮಂದಾಯ ಕುಕ್ಕಿನಂದೆ ಒಟ್ಟಿಗೆ ಎತ್ತಂಡ ಕೊಡಮಂದಾಯ ಪ್ರಧಾನ ಇಪ್ಪುಂಡು ಕುಕ್ಕಿನಂದಾಯ ಜತೆ ದೈವಪ್ಪುಂಡು ಅವೇ ಕುಡಂಜಿಗಡೆ ಕುಕ್ಕಿನಂದಾಯನೆ ಪ್ರಧಾನ ದೈವಪ್ಪುಂಡು ಉಂಡು ಅವಳು ಬೋದು ಇಜ್ಜಿ ಆನ ಅವಳು ತಿಬಾರ್ಡು ಕೊಡಮಂದಾಯನೆ ಪ್ರಧಾನ ಎಂಗುಲು ಮೂಲ ಕೊಡಮಂದಾಯ ಪ್ರಧಾನ ಮಾಡಿದೆ ಮೂಲ ಕುಕ್ಕಿನಂದಾಯನೆ ಪ್ರಧಾನ ಅವು ಆಯಾಯ ಗ್ರಾಮಕ್ಕೂ ಮುಂದೇನು ಪೂರ ಸಂಬಂಧ ಚಾಕಿರದಕುಲು ಈ ಕಟ್ಟು ಕ್ರಮಕ್ಕುಲೇನು ಮುಲ್ತ ವ್ಯವಸ್ಥೆಲೇನು ಪೂರ ತೆರಿಯೊಂದು ಬೊಂಡ ಆ ವ್ಯವಸ್ಥೆ ಇತ್ತೆ ಪಣ್ಪನೆ ತುಳುನಾಡದಾದ್ಯಂತ ಇತ್ತೆ ಮಸ್ತ್ ಕಡೆ ಪಿಲ್ಚಂಡಿ ದೈವ ಭಾರಿ ಪ್ರಧಾನ ತೈನ್ ನಾಲ್ ಧರ್ಮಪೀಠ ಒಂಜಿ ಧರ್ಮಪೀಠ ಪೆರ್ರ ಪೆರ್ರ ಅವಳು ಪಿಲ್ಚಂಡಿಯ ನ್ಯಾಯ ತೀರ್ಮಾನ ಕೊರ್ಪುನಿ ಕಟ್ಟ ಕಡೆಕ್ ಅಂಚಂದು ಉದ್ಯಾವರ ಅರಸು ಮಂಜಿಷ್ಣಾರ ಮಾಡುವಂಡ ಪಿಲ್ಚಂಡಿ ಬಜ್ಜಿ ಎಲ್ಲಿಯ ದೈವ ಒಂಜಿ ಉಡಕ್ಕೆ ಕಟ್ಟದ ಐತ ಬೀರ ಉಳ್ಳ ಅರಸುಳ್ಳ ನಡುಟು ಬಲಿಪುನ ಅಂಚಂದು ಅವಳು ಎಲ್ಲಿ ಅಂದ್ ಬಂಡ್ರೆಜ್ಜಿಂದು ಅಂದಂದ ಎಲ್ಲಿ ಅಂದ್ ಬಂಡ್ರೆಜ್ಜಿ ಅವ ಆಯಾಯ ತಾರಬರಿಕೆ ಬತ್ತಂಡ ಅವೇ ಪಿಲ್ಚಂಡಿ ಕಟ್ಟುಗಟ್ಟಲೆದ ಸೇವೆ ಕಟ್ಟಗಡೆ ಚೆಂಡು ಬಣ್ಣ ಕ್ರಮ ಇತ್ತನ ಕಟ್ಟೆ ಕಡೆ ತುಂಡು ಉಗಿಲ್ ಕೊರ್ಪುನ ಎಂದು ಅವಳು ಚ ಪಿಲ್ಚಂಡಿ ಅವಳು ಎಲ್ಲಿ ಅವಳು ಎಂಕುಲು ಮಲ್ಲ ದೈವ ಮೂಲು ಎಲ್ಲಿಯ ಮಲ್ತಿರಂದು ಬಂಡ್ರೆಜ್ಜಿನ್ ಇತ್ತೆ ಪಂಜುರ್ಲಿ ತುಳುನಾಡ್ದಿಂದ ಮಾರಿ ಮಲ್ಲ ದೈವ ಇತ್ತೆ ಕಟ್ಟ ಸಾನೋಡು ಭಾರಿ ಗೌಜಿಡ್ ನೇಮ ಆಪುಂಡು. ಅವೇ ಪೆರ್ರಾಡು ಉಲ್ಲಾಕ್ಲ ನೇಮ ಪೂರ ಕೈದಾದ್ ಬಿಲ್ಚ ನೇಮ ಕೈದಾದ್ ಖಾಲಿ ಒಂಜಿ ಪಾಲೆದ ಮುಗ ಬಾಯಿಡು ತುಚ್ಚಿದ್ ತಾರೆ ಕೈಟ್ ಬತ್ತು ಒಂಜಿ ಸುತ್ತು ತಿರ್ಗದು ಮರಂಕನೆ ಬಿಡ್ದು ತಾರೆ ಕೊರ್ದು ಮೂಜಿ ಮುರಿಯದಿನಡೆ ಮೂಜಿ ಗೊರಂಕು ಪಾಡ್ನಡೆಗ್ ಪಂಜ ಮುರಿಯಲು ಪಾಡ್ನಡೆಗ್ ನೇಮ ಆದಾಂಡ್. ಕಟ್ಟು ಕಟ್ಲೆದ ನೇಮ. ಆ ಕಟ್ಟೆ ಆದಾಂಡ್ ಸಂದು ನಂದು ಚ ಅವಳು ಆದ ಆತ ಮಲ್ಲ ದೈವ ಕಟ್ಟುಗಟ್ಲೆ ಗೊರ್ಪುನ ಪನ್ಪುನ ಕ್ರಮ ಇಜ್ಜಿ. ಅವಲ್ತ ಕ್ರಮ ನಂಚ. ಸತ್ಯ ಸತ್ಯ.